ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಜಿನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ, ತಲಿಪೋಡು ಪಂದ್ ಬಾರಿ ಆ ಸೈಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೋಳಿ ರಡ್ಡಲಿಯೇ. ಬಲತಲಿ ಪಾಲೆ ಪಂಜಿನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ. LOL, laugh out loud. Balotelli, balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ wait no Priyaz only. ಬಲತಲಿ ಪಾಲೆ. What a comedy. ಮಾತೆರೆಗಳ ಸೋಲ್ಮೆಲು ಶಾಸ್ತ್ರವ ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಸೇರಿಗೇಡು ಉಂಡಾಯಿನ ಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಇನಿ ಕಾನಗ ಒರಂಬ ಕಾಲದ ಐಸಿ ರೋಡನ್ನು ಬಂದಲೆ ಇನಿ ಎಸಲು ಒರಂಬದ ಸಂಬರಪುಡು ನಮ್ಮಲ್ಲ ಈ ಒಂಜಿ ಲೇಸಿಗ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಎಂದು ಬಂಡ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರನೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲು ಒರಂಬ ಈ ಲೇಸಿಗೆ ತೆರಣ ದಿಂಜಾ ದಿನಕುಲು ಬಲಕೋಟ ದಿನಕುಲು ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲೆಗೆ ಮಾತೆರೆಗಳ ಸೊಲ್ಮೇನ್ ಬರೋದು ಇನಿತ್ತ ಈ ಒಂಜಿ ಪಂಥನು ಸುರುಮಲ್ತೊಂದುಲ ಕಲಾವಿದರು ಕಲಕ ಜತ್ತದು ತನ್ಕುಲ್ಲ ಚಾತುರ್ಪುನು ಮೆರಪನ ಚಿತ್ತಿನ ಪುರ್ತುಡ ಕಲಾ ಅಭಿನದ ದುನ್ನ ಬನ್ನ ಏತು ಕುಸಲಿ ಏತುಂಡು ಪಂಪಿನೆಲ್ಲ ಲತ್ತದು ತೊಂಕುದು ಅಜತ್ತದು ಗೆಂತದು ತೀರ್ಪುಗಾರನ ಪೀಠೋಡು ಮುರ್ತಾತೆರು ಕೋಟದ ಗುರುಕಾರ್ಲಾನೆ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚಿನ ಭಿನ್ನಾದಿಗೆದ ಪೀಠೋಡು ಓಲಗಾತೆರು ಡಾಕ್ಟರ್ ಯತಿನ್ ಕುಮಾರ್ ರಡ್ಡು ಜನಲ ನಿಕಲ ಮಾತೆರ ಪರ್ವಾದ ಮೋಕೆದ ಉಡಲ್ಡ್ ಎದುಕೊನೊಂದು ಬಂದುಲೆತ್ತೆ ಕಲಕ ಎದುಕೊನೊಂದುಲ್ಲ ರಾಜಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಪಂಡ ಒಂಜಿ ಪೊಲೀಸ್ ಸ್ಟೇಷನ್ ಆರಕ್ಷಕ ಠಾಣೆಡು ಕಲ್ವೆ ಬಕ್ಕ ಪೊಲೀಸ್ ತಕಲ ನಡುಟು ಎಂಚಿನ ಮಾತ ಮಂಗ ಮಸ್ಕಿರಿ ನಡಪುಂಡು ಹಿಕ್ಮತ್ ನಡಪುಂಡು ಪನ್ಪಿನೇನು ಕುಸಾಲ್ದ ಒರುಟ್ಟು ತಿರುಪಾದು ಕೊರ್ರೆ ಬರ್ರೆಲ್ಲರು ರಾಜಶ್ರೀ ಕುಡ್ಲ. ಬನ್ನ ಕನಪೆ ಶುಕ್ರವಾರ ಆತಾ ಅದೇ ಪಕ್ಕಡೆ ಎಂತದ ನೀನು ಜಾಲೆಜ್ಜಿ ಮೂಲ ಪಕ್ಕಡೆ ಆಯ್ತಾದ ಬೋಡಿಗೆ ಹಾಂ ಆಯ್ನೊಂದು ಏಪಲ್ಲಿ ಇತ್ತಿನೇನೆ ಬನ್ನ ಕನಪೆ ಬನ್ನವಾ ಹಾಂ ಬನ್ನ ಕನಪೆ ವಾ ಎಂಚಿನಯ ಈ ದುಬೈಗೆ ಹೋಯ್ತನ್ನ ಒಂಚೆ ಮಲ್ಲ ಚಂದ ದಿಯ ಕಿರ್ಕಿರೆ ಬಂದೆ ಸಾ ಬೋರ ಬಂದಾಲಜಿ ನಾನು ಇಡೀ ಆಫೀಸ್ಗೆ ಬಾರ್ದೇರು ಒಳ್ಳೆ ಜಾಗ ಅಂದಿಯ ಕರ್ಮ ದಾಲಜಿ ಗೊಬ್ಬರದ ಅದನ್ನು ಲೊಪ್ಪುನವರು ಓಯ್ ಹಲೋ ಇಜೀಜ ಅಲ್ಲಿ ಹೊರವರ ಮಾತ್ರ ರ್ಯಾಶ್ ಹ್ಯಾಪಿನಿ ಅಂಚ ಪಾಪಲ್ಲ ಲಾಲಾಜಿ ಗೊತ್ತಂಡ ಎಡ್ಡೆ ತೂಪಲೆ ನಾನು ಇತ್ತೆ ತೂ ಒಂದು ಜಲ್ ಬರೀ ಒಂದಿಲ್ಲ ಅತ್ಯ ಏಡ ಬಾತಿರ್ನಿ ಬಡಿದ್ರೆ ಬಾತಿರ್ನಿ ಈ ಸುರು ಬಡಿದ್ರೆ ಬಾತಲಕ ಮನ್ಪೋ ದಾತಿ ಬಡಿದ್ರೆ ಬಾತಿರ್ನಿ ಯಾನ್ ಎನ್ನ ಬಡಿದ್ರೆ ಬಾತಿರ್ನತ್ತು ಸುರು ಬಾತಿರ್ರೆ ಬೇತಾಕಲ್ನ ಹಾಂ ಕರ್ಮ ಇರಲಿ ನೆಟ್ವರ್ಕ್ಲ ಇಜ್ಜಿ ಮತ್ತೆ ಹಿರೇಡ ಬಾತೇರು ಅಂತೀನಿ ಯಾರು ಕಂಡ ನೇಡ ಏರ್ನ ಬರೀ ತಲ್ಕಲ್ನ ಇರ್ಲ ಚಾಲು ನೆರಕರ ಮಾರೆ ಅಂಚಾನ ಹಾಂ ಹಾಂ ಅಲ್ಲೇ ಕಿರಿಯಾಪುಂಡಿ ಅವರವರ ಬುರ್ಚಿಂದ ನಂದು ಸರ್ ತಾಲೇಜ್ ಬೋರಿ ಅವನಸಲವೇ ಚಪ್ಪೆ ಬರ್ಬ ನಂದು
ಸಾರಿ ಓಕೆ ಓಕೆ ಇಟ್ಸ್ ಓಕೆ ಬಲ್ ಬಲ್ ಮಿಸ್ ಅದು ಗೊತ್ತು. ಮಲ್ಲಿ ಬಲ್ ಬಲ್ ಅಂದ್ರೆ ಐದು ಆಧಾರ ತು ಬಂದತ್ತ ಸರ್ ಎಂಚಿನೆ ಸೆಲೆಕ್ಟ್ ಹಾಕಿನಿ ಈ ಸೆಲ್ಯೂಟ್ ಆಗಿನ ತೆಂಗೆ ಕೆತ್ತಂಡಿಗೆ ಹಾಕೋಣ ಅತ್ಯ ಅವೀರ್ ಸೇರಿರು ಕೈದಿ ಅತ್ತೆ ಸರ್ ಖೈದಿನ ನೋಡಿ ಸಂಗೆ ನಿಕ್ಕು ಮಗ್ಗ ಅತ್ಯ ನಿಕ್ಕಾಯನ ಪತ್ರ ಬಾಡ್ರ ಅಬ್ಜ ಎಂತಿನ ಸರ್ ಕೋರಿಯಾ ಅಂಚ ಅತ್ಯ ಶೆಲ್ಲಿಗೆ ಬಾಡ್ರ ಅಬ್ಜ చెల్లిడు పెట్రోల్ పడిని చెల్లిడు పెట్రోల్ పడిని ಅಂಚ ನೆತ್ತು ಉಲೇಡ್ ಬಾಡ್ರ ಅಬ್ಜ ಕೇಳಿ అదే సార్ పూర రూములో బుక్ అవుతుండు ಬುಕ್ ಆರಂಚಿನ ಮಾರ ನಮ್ಮದ ಲಾರ್ಜೆ అంచదు సార్ ఫుల్ అవుతాను ಫುಲ್ ಆತನ ಹೂ ಮಲ್ಬಂದುಲ್ಲ ಕಲ್ವಿ ఇది బొల్పు కొరి ఖైదీలు ತುಂಬೋಯ್ತಾರತ ಹಾ. ಆಯ್ ಒಳ್ಳೆ ಬೈಚೇನೆ ಹೆಕ್ ಆ ಎಂಚಿನ ಮಾರ ಪಡಿಕೆ ಪುನಃ ಪಂಪಗ ನೀರು ಬಿಡು ಪುನಃ ಏ ಬಲ್ಲ ಏ போலீஸ் ಹಾ ಇಂಚಿನ ಕಬಡ್ಡಿಲ ಕಾಣ್ಬಿಡು ಕಬಡ್ಡಿ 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 ಔಟ್ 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 ಎನ್ನೆಂಚಿನ ಕಬಡ್ಡಿಯ ಬಕ ಎಂಚಿನ ಸರ್ ಕಬಡ್ಡಿ ಆತ ಪತ್ತಿನೇನು ದೇ ಓಡಬೋತೀನಿ ಚೂರಿಂಜರ್ ಬದ ಹಾ? ಈ ನಮ್ನೆ ಒಂದು ನಾಯಿಗೆ ಕಟ್ಟಿಲಾಗ ಕಟ್ಟಿದ್ದಾರೆ ಜಿಪ್ಪು ಬಾರ್ತೀಜಿ ಒಂದು ಜಿಪ್ಪು ಆಡ್ಲಿ ಬಲಿ ಏನ್ ಯಾನು ಆಡ್ಲಿ ಮಾರ್ರೆ ಅಂಜಿದು ದೊಡೆ ಬಾಡ್ ನಿಂಜಿದು ಆಡ್ಲಿ ಅಡೆದು ಯಾರು ಮಾರಲ್ಲ ಹೆಂಗೆ ಅತ್ಯ ಈ ಕಡೆ ದೆಪ್ಪುನ ಎಂಚಿದೆತ್ತ ದೆಪ್ಪಣಗಿಂಚನದೇ ಇದೀನಿ ಅಬ್ಬ ಅವೆಂಚಿನ ಅವೆಂಚಿನ ಆ ಪಡಿಕಡೆ ಕಲ್ಲಾದಿತ್ತು ನಂಚ ಅತ್ಯ ಆತ ಮಲ್ಲ ಕಲ್ಲಿದ್ದ ನೆಂಚ ಮಾರ ಪಡಿಕೆ ಆಯ್ತಾ ಅವೆಂಚ ದೆತ್ತದೇ ಮಾಯ್ತಿದ್ದೀನಿ ಆಕ್ಲೆ ಸರ್ ಆಕ್ಲೆ ಹೇಳನಕ ಕೌದಿ ಹೆಂಗ ಪೂಜ್ಯ ಸರ್ ಇರಿಂಚಿ ಬಲೆ ಯಾನ್ ಹಾಕ್ಬೆ ಬಚ್ಚಿ ಅಬೇ ಏಯ್ ದೋನೆಯ ನಿನ್ನನು ನೀ ಹಂಗ ನೋಡಬ್ಯಾಡ ದೀಪುಜಿ ನಾನು ಕಣ್ಣಂ ನೋಕಿಯ ಏ ಅವ್ರ ಹಾಕಿಯ ತುಲೆ ಸರ್ ಆಯ್ ಕಣ್ಣಾಕೊಂಡು ತುಲೆ ಸರ್ ಕಣ್ಣಕ್ಕೆ ನತ್ತು ಕಜಾವ್ ಇದು ಸರ್ ನಾಟಗಾನ ಸರ್ ಮುರಲ್ ಉಂಡತೆ ಯಾನ್ ಯೂನಿಫಾರ್ಮ್ ಚೇಂಜ್ ಮನ್ನಾಗ ಕಂಡಿ ನೆಲ್ಕುದೆ ಕಂಡಿ ನೆಲ್ಕುದೆ ಇಡಬಲ್ಲ ಕಂಡಿಡ್ದುತ್ತೆ ಬಾಗಿಲ್ ಬಾರಿತ್ತಾನ ಅಂದು ಬಕಾಯ ಕಂಡಿಡ್ತು ಒಂದು ಸೈಪು ದೇ ಇಡಬಲ್ಲ दा ಕಂಡಿಡ್ತೀನಿ ಕಂಡಿಡ್ದೀನಿಯ ತತ್ತದಿ ಅಲ್ಪ ಒಂದು ಇಟ್ಟಿಗಿನ ಅಂದೆ ಅವೇನ್ ಇತ್ತು ಯಾನ್ ಅಲ್ಪ ಹೆಚ್ಚಿರ ಕಂಡಿಡ್ದು ಒಕ್ಕಡ ಬನ್ನಿಯಾನು ಮಾಗ್ಗೆ ಕಣ್ಮಣ ನೀನು ಕತ್ತಳದಿ ಬೆತ್ತ ಮಾರ್ಲಾಕ್ಕೆ ಅಡ್ಡ ಹೆಚ್ಚಿನ ನೀರು ಅಡಿಕಲು ಹೊಣ್ಣು ಬಣ್ಣ ಹೆಂಚಿನ ಹೊಣ್ಣು ಬಣ್ಣ ನಮ್ಮ ದೇಶದ ಕಣ್ಣು ಅವಾಗ ಗಾಂಧೀಜಿ ಪಾತ್ರ ಬಂತೇರು ಹೊನ್ನೆಯ ಬಲ ಪದಡಂಡ ರಾತ್ರಿ ವರ್ತಿ ಬೋಬಲ ಅವಾಗ ನಮ್ಮ ದೇಶ ರಾಮರಾಜ್ಯ ಆಪುನೊಂದು ನಿಕ್ಕುಲ ಇತ್ತಿರಕುಲು ಯಾವ ದೇಶ ರಾಮರಾಜ್ಯ ಆಪಿನಿಯ ಎಡ್ಡೆ ಪಾತೆರ ಬಂಡೆ ಮಾರೆ ಸತ್ಯಂತ ನಿರಪರಾಧಿಯ ಅತ್ತೆ ಅನ ಮೇಲೆ ದಾಗಿ ಅನ ಮೇಲೆ ಕೋರ್టు ಕೊನೆ ಕಾಡು ఆయన ఐన్ రేప్ కేసుండు ಆ ಪಂಪಿಂದುಲ ಏತು ಸೋಕುಡ ಇನ್ನು ಐನು ಮಂತದವಲ್ಲ ತುಲೆ ಸರ್ ಇರ್ತಿ ಬುಡಿಯಾರ್ ಬಕ್ಕಡ ಮಿಸ್ ಅಪ್ಪೆ ಆಯ್ ಒಲೆ ಬಾಬುಜಿ ದನೆ ಅಬೇನ್ ಲಾಕ್ ಮಲ್ದತ ಏ ಬಲೆ ಬಲೆ ಬಲ ಕೈಕರ್ ಪುಲ್ತು ಬಡಿಯ ಮಾರೆ ಪಾಪ ಬೇನೆ ಒಂದು ಬೇರೆ ಉಂಟು ಸರ್ತಾಂಡ ಸತ್ತ ಮಂಪ್ಯಕಾರು ಸತ್ತ ಮಂಪ್ಯಕಾರು ಸರ್ತೆ ಕಡೆ ಆಗ್ತದೆ ಅದ್ಯ ಮೆನಬಿಡು ಮೆನದ ಕೇಸದ ಮೇನ ಸರ್ ಆಯ್ ಕಂಡಿದೆ ಸರ್ ಮಲ್ಲ ಮಾಲೆ ಕಂಡಿದೆ ರೆಂಟ ನತ್ತಿಗದೆ ಬುರ್ದೆ
ಮಾಲ್ ಕಂಡಿದ್ದೀರಿ ಎಂಚಿ ಕುರ್ಚಿಯಲ್ಲ ಮೇಂಜಿ ಲೋಕಲ್ ಮಾಲ್ ಮಾತ ಕಂಡುನು ಮಾಲ್ ಕಣ್ಣು ಇಡೇ ಬರ್ರೆ ಬಲ್ಲಿಬೆ ದೆಂಗ ದೀವುಡು ನಿಂಗಳಂತ ಮೊಗಲ್ಲ ಬಿಡು ಪೂಜೆ ಮಾಲ್ ಕಂಡಿದ್ದಿ ಸರ್ ಅಂಚತ್ತು ಸರ್ ಉಂತುಲೆ ತುಲೆ ಸರ್ ಮಾಲ್ ಸಮೇತ ತೆಗೆದು ಬರುತ್ತೆ ಸ್ಕಾಚಾ ಬಚ್ಚಂಗ ಇಲಾಖಾದಿ ನೀವಿ ಎಂಚಿನಕ್ಕೆ ಬಚ್ಚಂಗ ಇಲಾಖ ಅವನು ಜೇ ಹಿಂದೆಂದ ಇಲಾಖಾದಿನಿ ಮಾರಾಯ ನಾನು ವಾಲಿಬಾಲ್ ಒಂದು ಲಕ್ಕಾದೀನಿ ಚಿನ್ನ ಕರ್ಮ ಮಾರೆ ನಿಕ್ಕಾಯ್ತ ಕರ್ಬ ತುನಗಳ ಗೊತ್ತಾ ಬುಜ್ಜ ವಾಲಿಬಾಲು ಥ್ರೋಬಾಲು ತೋಬಾರ ಅತ್ಯ ಮಗ ಅತ್ತ ಮಾರಿ ಲಕ್ಕ ಅವನು ಲಕ್ಕ ಅದತ್ತ ನಿಕ್ಕ ನೀನ್ ಲಕ್ಕ ಹೋದ್ರೆ ಎತ್ತ ಹೇಗೆ ಗೊಬ್ಬರ ಈಜಿ ಆಯ್ತು ಮಂಡೆ ಖರ್ಚಿ ನೆಕ್ ಮರಿಯೋದುಂಡು ಮೇ ನೆಕ್ ಮರಿಯೋದುಂಡು ಏ ಸೋಜನ ನೆಟ್ಟು ಉನ್ನೊಂದುಲ್ಲೇರೆ ಎಂಚಿನ ಬಟ್ಟಲೆ ಅತ್ತತ್ತೆ ಇಂದು ಅವಜಿ ಫ್ಲೋಟ್ ಬರ್ತೀನಿ ನಾ ನೆಕ್ ಮರಿಯೋದುಂಡು ಗೊತ್ತಾಂತ ಇಂದು ದಾದೊಂದು ಇಂದು ನೀರಿದೆ ದಾದ ತಲ್ಪಾರ ತರ್ಪಲ ಅತ್ತ ಮಾರೆ ಮಗ ಇಂದು ನೀರು ಹಾ ನೀರಾ ಹಾ. ಏ ಗ್ಲಾಸ್ ಉಂಡ ಒಂಜಿ ದೊಂಡೆದ ಬಸೆ ಆಜಿದ್ದೀನಿ ಇಂದು ಉಪ್ಪು ನೀರು ಬಾರ್ ಸೈಪಾನ ಉಪ್ಪು ನೀರು ಲಾಪುಂಡು ಹಾ. ಜೋರಟೇನ ದೊಂಡೆದ ಸೊರನೆ ಇರ್ಬೋದು ಹೊರ ನಿಕ್ಕ ಅತ್ತ ಮಾರೆ ನಿಕ್ಕ ಪಾಸಿರ ಬಾದ ಎನ್ನದೊಂದೆ ಬೂತು ಮೂರು ಕರೆಕ್ಟ್ ತುಲಿ ಇಂದು ದಾದ ದಾದಾ ಇಂಚಲ್ ದಾದೆ ನಿಮ್ಮೆಲ್ಲ ಗೊತ್ತಿತ್ತಿಲ್ಲ ಯಾ ಲಕ್ಕಾದೀನಿ ಆಡಿನ ಸೌಂಡ್ ಮಾಡ್ಬಿಡು ಎಂಡವಲ್ಲಿ ದಾದ ದಾದ ನಿಜ ದಾದ ಇಂದು ಇಂಡಿಯಾ ಇಂಡಿಯಾ ನಮ್ಮ ದೇಶ ಹೋಮೆ ಕುಡ್ಲಾಗ್ತದೆ ಬಂದಾರಿ ಭಾರತ ಭಾರತ ಶಕ್ ಆತ್ಮಕ ದೇಶ ಭಾರತ ಅಂಡ ಭಾರತ ಭಾರತ ಇಂಡಿಯಾ ಬೇಪ ಅಷ್ಟು ಉಲ್ಲೆ ಅಕುಳಿಸ್ಲೋ ಉಲ್ಲೆ ಓಲಪ್ಪಡು ನಮ್ಮಂಜಿ ಮೋಕೆಡು ನಮ್ಮ ದೇಶಕ್ಕೆ ಭಾರತ ಅಂದೀಕ ದೀಕ ಸೈಡ್ ಮೋಕೇರ್ದಿ ತಿನ್ನತ್ತ ಪೂರ ಇರ್ಲದಿತ್ತೆ ರೀರೇಜಿನ ಮೋಕೇರ್ದಿ ಭಾರತದ ಇದಾದ ನೆಟ್ಟಿತ್ತ ಪೂರ ತುಯಾರಾಪುಂಡ ಪೂರ ತುಯರಾಪುಂಡು ತುಲಿತ ನಮ್ಮದು ಭಾರತದಲ್ಲಿ ಇದಾದ ಕರ್ನಾಟಕ ಕರ್ನಾಟಕದಲ್ಲಿ ದಕ್ಷಿಣ ಕನ್ನಡ ದಕ್ಷಿಣ ಕನ್ನಡದಲ್ಲಿ ಮಂಗಳೂರು ತಾಲೂಕು ಮಂಗಳೂರು ತಾಲೂಕು ನಿನ್ನ ಇಲ್ಲಿ ನಾಟಕ ವಾಮಂಜೂರು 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 ಎನ್ನ ಓಲೋ ಮಂಜೂರು ಎನ್ನ ಮಂಜೂರು ಅಂದ್ರೆ ಮುರಣಿ ಚಾವಲಿ ಒಳ್ಳೆನ ಸಾವು ವಾಮಂಜೂರು ನೀನು ಚೆಕ್ ಪೋಸ್ಟ್ ಸ್ವಲ್ಪನಾ ಅಂದು ಉಲೆ ಅಲ್ಪ ಲೈಟ್ ಗಮ್ಮತ್ತು ಅಲ್ಲ ನಾನು ಗೇಟ್ ಮಾತೊಂಡ ಗೇಟ್ ಅಂದು ಮೇರ್ನ ವಿನ್ಸಿನ ವಿನ್ಸಿನ ಇಲ್ಲ ವಿನ್ಸಿನ ಗೇಟ್ ವಿನ್ಸಿನ ಗೇಟ್ ನಾಲ್ಕು ಜನ ಸುತ್ತ ಇಲ್ಲ ತುಲಗೆ ಒಂದು 4 ಜನನಾ ಪಪ್ಪ ಉಂತಲೇ ಎಲ್ಲ ಯಾರು ಪಪ್ಪ ಹೋಂದಿಲ್ಲ ರೀ ಪಪ್ಪ ತಿನ್ಕುನಲ್ಲಿ ಪಪ್ಪ ಒಂದು ಪುನತ್ ಒಂದು ಗೋಲ ಬಂದು ಪುನು ಗೋಲ ಗೋಲ ಬಂದು ಪುನು ಇತ್ತೆ ಒಂದು ಅಂಚಾನ ನೆಟ್ಟಿತ್ತ ನಮಗೆ ಏರೆಲ್ಲ ರಪ್ಪ ನಾಡ್ರಾಪ ಏರೆಲ್ಲ ನಾಡ್ರಾಪ ಅತ್ತಿ ಮಂಡೆ ಚಿಚ್ಚಿ ಎನ್ನ ಬಡದಿ ನೋಡ್ರಿ ಹಾಕೊಂಡ ಬಡಿದ ಹೆಂಗದು ಗುಲ್ಲ ಆಡಿಟುಲ್ಲ ಜಾಗ್ರತೆ ಇಲ್ಲ ಜಾಗ್ರತೆ ಇಲ್ಲ ಓಕೆ ಚೆಕ್ ಒಕ್ಕಡ ಲಕ್ಕ ಮರೆ ಹೇಗೆ ಪಕ್ಕಡ ಲಕ್ಕ ಶುಕ್ರವಾರ ಪಕ್ಕಡ ಲಕ್ಕ ದಾಗಿ ವೇಸ್ಟ್ ಅಂದಿತ್ತು ಮತ್ತೆ ಲಕ್ಕದಿಂದ ಯಾ ಜೋಕ್ಲೆ ಗೊಬ್ಬರ ಹಾಕೊಂಡು ಲಕ್ಕ ದಿನತ್ತಿ ಜೋಕ್ಲಿಗೆ ಹೆಂಚಿನ ಮರ ನಿಮ್ಮದು ಲಕ್ಕ ಕೊರ್ಪುನೊಂದು ಲಕ್ಕದ ಕೊರ್ಪುನೊಂದು ಅನ್ನ ಎಂಗ್ಲ ಕಾಸು ಬೋಡೆ ಎಂಗ್ಲು ಓಲ್ ಬೆನ್ಪ ಬೇಲೆ ಲೆಜ್ಜಿ ಜೋಕ್ಲೆ ಗೊಬ್ಬುನ ಪಪ್ಪ ಗೊಬ್ಬುನ ಕಂಡ್ಲೆ ಬಣ್ಣ ಎಂಗ್ಲು ಒಲ್ತು ಕಂತು ಕೊರ್ಪುನು ಪಾಪೆ ಐಕನ್ನು ಗೊಬ್ಬರ ಒಂದತ್ತ ಲಕ್ಕಾತೀನಿ ಪಲ್ಲಿ ಬಿಡ್ತಾನೆ ನಮಾರೆ ದಾ ದೇನ್ ಪತ್ತವನು ಜೋಕ್ಲಿ ದಾಲ ಗೊಬ್ಬನ ಎತ್ಕೋರು ಎನ್ನ ಲೆಕ್ಕ ಉಡುಪಾಡು ನಿನ್ನ ಜೋಕ್ಲಿಗೆ ಎನ್ನ ಲೆಕ್ಕ ಗೊಬ್ಬನ ಪಾಡು ಅಲ್ಲಜಿ ಆರ್ ಅಂಚೆ ಇತ್ತನಲ್ಲ ಆರ್ ನಮ್ಮ ಮನಸ್ಸುನ್ನತ ಭಾರಿ ಎಡ್ಡೆ ಇತನಿಗೆ ಕಾಸು ಕೊರಿಯಂತ ಈ ಪಿದೆ ಬೋದಾವನ್ಪ ಪೊಲೀಸ್ ಆಗಲು ಕೊರಿಯರು ಅನ್ಪ ಈ ಅಂಚೆ ಬಂದ ಪೊಲೀಸ್ನಗಳ ಮರ್ಯಾದೆ ಪಡಿಸಿ ಮಾರೆ ಈ ಮಾಮ್ ಕೊರಿಯರ್ ಪನ್ ಯಾರು ಮಾಮು ಎನ್ನ ಬಡಿದಿನ ಪಪ್ಪ ಅಲ್ಲಿಯೇ ಊರು ಇರ್ನಿಕ್ ಅಲ್ಲಿ ಮಾಮು ಏರು ಮಾಮು 100 ರೂಪಾಯಿ ಇಂಚಿನಕ್ಕಿ 200 ಕೊರ್ಲಿ ಏರಿ 200 ಕೊರ್ಲಿ 200 ಸಾವು ಬಡ್ಡಿ ವೈದಿನಿ ಮಾಡ್ಲಾರ ಪುಲ್ಲಿಯಲ್ಲೇ ಗೊಬ್ಬರ ಅವಜ ಮಾಮತ್ತೆ ಇರಿ ಪುಲ್ಲಿ ಕೊರ್ನೆಂದು ಮಾಡ್ಲಾರ ಕತ್ ಮಾತಾಡ್ಸಿ ಹಿಂಗಿರ್ಲಕಂತಂದು ಅತ್ತಿ ಪಲ್ಲಿ ಪಲ್ಲಿ ಅಂದು ಅಲ್ಲಿ ಅತ್ತಿಯ ವಾರಿ ಅತ್ತಿ ಏನಾದ್ರು ಸೆಲ್ಲಿಗೆ ಮಿನಿ ಪಾಡು ಜಾರ ಸೆಲ್ಲಿಗೆ செல்லுக்கு பாடுச்சு நீங்களும் பண்ணல செல்லு டேர உள்ளே இருந்து செல்லுடு மேன் பாடு ராப்புச்சி அஞ்சி எங்க போயிட்டு பிதையட குள்ளர் நெங்கள குள்ள குள்ள இருச்சா செல்லுக்கு ஃபுல் மன் பேர் ராப்புச்சி மாராயா ಅವು ನಮ್ಮ ಟಿವಿದ ಕ್ಯಾಮರಾಮನ್ ಕುಳ್ಳೇರು ಹೌದಾನೆ ಅವಳು ಅವು ಮಾತ ಲೆನ್ಸ್ ಲಕ್ಕದೇರು ಬಡವಗ ಅಂದತ ದಾಯಿಗೆ ಬನ್ಸ್ ಲಕ್ಕದಿನಿ
ಪನ್ ಸಕ್ತ ಮಾರೆ ಬೊಕ. ಲೆನ್ಸ್ ಲಕ್ಕದಿ ಕಾಜಿಪು ಕಾದು ದಾಯಿಗೆ ಬಿನ್ಸಿ ಲಕ್ಕದಿಂಗೆ ఒక ఈర్లం ఎంచిన సార్ లెన్స్ ఎంచ తుప్పవేరా ಲೆನ್ಸ್ ಈತ ಮಲ್ಲ ಒಪ್ಪುಂಡು ಆ ಬೀಲ ಇಂಚ ಸಪೂರ್ ಒಪ್ಪುಂಡು ಆಯ್ತಾ ಆ ಎಂಗ್ಲೆಟ್ ಪೋನಾಗ ಎಲ್ಲಿ ಆತಂಗೆ ಪುಡತ್ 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 ಉಲೇ ಮಲ್ತೀನಿ ಹಾ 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 అత్త సార్ ఈయన శుక్రవారం అత్తే యాం పోడే ನಿಕ್ಕೋಡೆ ಪಲ್ಲಿ ಬಾರುಂಡ ఓ అని చెత్త సార్ ఇంక పూ కొన్నది పారుండు అంచ ಹೂಕೊಂಡ್ರೆ ಬಾರುಂಡು ಹೋಗಿ ಬಾ ಪೋದಲ್ಲ ನನ್ನ ಡ್ಯೂಟಿ ಅಂడి పరిగొంత్యా ಇದೇ ಇಲ್ಲಿ ಅದೇ ಅತ ಲಾಟಿ ಕಟ್ ಮನ್ಪೆ ಅದೇ ನಿನ್ನ ಉಗುರು ಕಟ್ ಮನ್ಪೆ ಮಕ್ಕ ಏ ಕಲ್ವೆ ಕೇಸ್ ರಿಜಿಸ್ಟರ್ ಮಾಡಿ ಬರುತ್ತೇನೆ ಸರ್. ಓಕೆ ಮಲ್ತು ಬೋಲೆ ಏ ಕಲ್ವೇರಿ ತೂತಿ ಅಲ್ಲ ತೂತಿ ಬೇರೆಲಿ ಹೋಲ್ತೂತೀನಿ ಟಿವಿ ತೂತ ಸತ್ಯ ಇರಗಂಟಲ್ದೆ ಯಾನಂದ್ ಏತ ಪ್ರಚಾರ ಆತಿ ಭಯಂಕರ ಏ ನಮ್ಮ ಮಗ್ಗ ಎಂಕ್ ಸಾಕ್ಷಿಗೋಸ್ಕರ ಬೋಡಿತೀನಿ ಅಣ್ಣ ఆయన ఓల్ తూతారు పనులే ఆయన పచ్చదులే పాడు బోలి మగాన్ని ಏನ ಟಿವಿ ಯಾನ ಸಿಸಿಟಿವಿ ತೂತಿ ಸಿಸಿಟಿವಿ ಸಿಸಿಟಿವಿ ಎಂಚೆ ಕರ್ಮ ತಿಗಾಲೈತೆ ಎಂಚೆ ಬಗಿಲೇರ ಅವಲಟ್ಟು ಸರ್ ಒಂಜಿ ರಡ್ಡು ಮಿಸ್ಸಿಂಗ್ ಕೇಸ್ ಉಂಡು ಸರ್ ಓಕೆ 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 ಎಬಾ ದಾದೆ ಮೊಬೈಲಾ ಕಿಸ್ಸಿಂಗ್ ಕೇಸ್ ಮಿಸ್ಸಿಂಗ್ ಕೇಸ್ ದಾದ ಮಿಸ್ಸಿಂಗ್ ಪನಮ್ಮ ಬಲ ಬಲ ಕುಲ್ಲು ದಾದ ಮಿಸ್ಸಿಂಗ್ ಅಣ್ಣ ಪೊಲೀಸ್ ಯಾನು ಓಡೆ ಬೈದಿನಿ ದಾದ ಮಿಸ್ಸಿಂಗ್ ಪನು ದಾದ ಆತಲು ಒಂಜಿ ಪಾಂಡವ್ ಏ ಅವೇನ್ ಬರ ಎಲ್ಲ ಫರ್ಸರ್ ದೀಫೆ ರಮೇಶ್ ಅಂಡ್ ಫರ್ಸರ್ ಬರ ಸೀರೇಟ್ ದೆಂಗದಿಯೋಡು ದಾದಿ ಇದದನ್ನು ಯಾರಿಲ್ಲ ಮಾಮುನ ಮಣ್ಣಿ ಮಾರ ಪಾಂಡು ಮಾಮು ಮಿಸ್ ಆತೆರಂದು ಯಾವೇ ಬನ್ನಿ ಪಾಂಡವನ ಫೋಟೋನಿ ಫರ್ಸಡ್ ದಿಯೋಡು ಒಂದು ಯಾರು ಬೇಕಾದಂಡೆ ಫರ್ಸಡ್ ಪಾಂಡವೇ ಬನ್ನಿ ನಿಗುಲಾದನ್ಯ ರೀ ಹೆಂಗ್ ಗೊತ್ತಾಂಡು ದಾದೆ ಪಾಂಡ ಮತ ಇದಾದನ್ಯ ಬೇ ಇನ್ನೊಂದಿಲ್ಲ ಸಾವು ಪಾಂಡ ಮತ ಹಾ ಅತ್ತತ್ ಈದದನ್ಯ ಯಾಲ ಪಾಂಡವೇ ನೀನು ಪಾಂಡಮ್ ತಿಕ್ಕೊಂಡು ಇಜ್ಜಿ ನಾನು ಬೇತ ತನಕ ಮಾಮು ಮಾರೆನ್ನ ಹಾ ಸರ್ ಕುಡಂಜಿ ಮಿಸ್ಸಿಂಗ್ ಉಂಡು ಓ ಮಿಸ್ಸಿಂಗ್ ರಟ್ನೆತ ಮಂಗಲ ತೋಜುಲ್ದಿದ್ದ ಬಾಸುಂಡೆ ನಿಕ್ಕು ಬಾಸುಂಡೆ ಪುಂಡು ಬಂಡೇರು ದೇಶದ ಕಣ್ಣು ಎಗರಾಂಡವು ಆ ದೇಶದ ಕಣ್ಣು ರಟ್ಟೆ ಕಣ್ಣು ಪಕ್ಕಡೆ ಪೊಂಡುಲಿ ಈತ ಎಲ್ಲೆಡ್ದು ಮಲ್ಲ ಮುಟ್ಟ ತಾಕುನು ಬೈಕಡು ತುರ್ಕಾನು ಕುಲತದು ಬೇರ್ರ ಇತ್ತೆ ಪಿತೆ ಪೋಡಲ ಎಂಚೆಂಚಿನ ಆಪುಂಡು ಯಾನೊಂದು ಮೂಲಿತಿ ರೇಟ್ ಆಪುಂಡು ಬಕರಲ ಬಚ್ಚವಿ ಲಾಲ ಒಂದು ಸಾರ್ ಮಂಗಲ ಮಣ್ಣ ಪುಣ್ಯ ಹತ್ತು ಮಾರೆ ಎಂಗಲೆಲ್ಲ ಪೆತ್ತ ಸರ್ ಹತ್ತು ಮಾರ ಇಲ್ಲ ಅಪ್ಪೆಮ್ಮಗೆ ನಿಗ್ಲಿ ಗೊಡೆ ಇಜ್ಜ ಮಾರ ನಿಗ್ಲಿಗೆ ಅಪ್ಪೆಮ್ಮೆ ಗೊಡೆ ಇಜ್ಜ ನಿಗ್ಲಿಗೆ ಸಾರ್ ಎಂಗಲ ಇಲ್ಲದ ಪೆತ್ತ ಸರ್ ತಪ್ಪಾದು ಗೊತ್ತಿಲ್ಲ ಪೆತ್ತಗೆ ಅಪ್ಪೆಮ್ಮಿಜ್ಜೆ ಏರಿಯಾ ಮಾಯ ಸರ್ ಇಂಚಾನಲ್ಲ ಎಂಗಲೊಂಜಿ ಪೆತ್ತಲೊಂಜಿ ನಾರ್ತಿ ಕೊರ್ಲೆ ಸರ್ ಪ್ಲೀಸ್ ಎತ್ತನ ಮಾತನಾಡ್ದು ಕೊರ್ರಿ ಮಾರ ಪೊಲೀಸ್ ಮಾರೆ ನೀ ಒಂಜಿ ಪ್ಲೀಸ್ ಸರ್ ಕಾ ಏ ಟೆನ್ಷನ್ ಬಜಿ ಯಾನಾಡು ಎಂಚನಾಡು ಬೇವಲ್ ನಾಡ್ವಿ ಎಂಚನಾಡು ಅಲ್ಲಿ ಯೂನಿಫಾರ್ಮ್ ಬಾಂಡೆ ಒಂದು ಮಂಡೆ ಕಟ್ಟಿ ಉಂಟು ತೆಗೆ ಬಲ್ಲು ಬರ್ಲಿ ಬಲ್ಲೆ ಎತ್ತಾನೆ ಏನು ಬತ್ತು ಇಂಚುವಲಿ ಆಯ್ ಓಲ್ ಬತ್ತಿ ಅಲ್ಲೇ ಚಿಂಡು ವಾಲ್ಗಿ ನೀ ಬಲ್ಲತ್ತಿ ವಾಲೆಂಗ್ರೆ ವಾಲೆ ಪೆತ್ತ ಬತ್ತನಾಗ ಏರ್ಲ ನಡುಟು ಬಾಯಿ ಬಾಡ್ರೆ ಬಲ್ಲಿ ಪೆತ್ತ ಬತ್ತನಿಗೆ ಏರಿಯ ನಡುಡು ಬಾಯಿ ಬಾಟ್ವಿ ಏ ಗೊತ್ತಾರ ಬಲ್ಲಿ ಗೊತ್ತಾ ನಾಲ್ಕು ಉಂತವೇರು ದಾದೇನು ಎತ್ತನಿಯ ಒಂದು ಬತ್ತಗ ಮೆಲ್ಲ ಎತ್ತ ನಿನ್ನ ಊರೋಳು ಎನ್ನ ಬಚ್ಪೆ ಬಸ್ಪೇವಲ್ಲ ಆಂಧ್ರಡಾ ಹೆಚ್ಚಿನೇ ಬಚ್ಪೆ ಆಂಧ್ರಡು ಬಚ್ಪೆ ಕುಡ್ಲಾಡು ಕುಡ್ಲಾಡ ಓಕೆ ಓಕೆ ಬಿಡು ಇಂಡಿಯಾಡ್ ಬರ್ಪುಣತ ಬಸ್ಪೇ ನಿಖಿಲ ಪಂಚಾಯತಿ ಎಂಕಲ ಮರವರು ಒಲ್ಲ ಸುದೇಕ್ ಬಿಡುದು ನಮ್ಮರೆ ಎಂತಿ ನಿಖಿಲ್ ದಾಯಕ ಇಲ್ಲಿ ತೋಜ್ ಇಂಚಿ ಬಲ್ಲಿ ಎಲ್ಲಿ ಎಂಕಲ ತೋಜ್ ಬಲ್ಲ ಕುಲ್ದು ಬಾತರ್ಗ ಎಲ್ಲ ಮರ ನಿಖಿಲ್ ಏನನ್ನ ಬಾರಿ ಇಂಟ್ರೆಸ್ಟ್ ಉಂಟು ಎಂತ ಇದ್ಯಾ ಎತ್ತ ಮುಳ್ತು ಊರು ಕಡ್ದಿತ್ತಾರೆ ಒಂದು ಎಂಗಲ ಇಲ್ಲದ ಪಿರದ ಸಂಜು ಅಣ್ಣನ ಕಂಡಾಡಿ ಕಟ್ಟಬಾರ್ದಿತ್ತೆ ಅದೇ ಎಂದು ಕಂಡು ಅಡಿತನದೆ ಬೆತ್ತ ಒಂಜಿ 10 ಕಾಲ ಅನ್ನಗ ಮುಳ್ತು ಬೆತ್ತ ಬಿದರ್ದು பொறுப்புள்ள கண்டது ஜத்த போது சீத பட்டர்ல கண்டடு போண்டு பட்டர்ல கண்டடு சீத போது சாய்பேர்ல ಅಲ್ಪ ಇಲ್ಲದ ಸುತ್ತಾದು ಐದು ನಿಕ್ಕೆ ನಾಡ್ದಲ್ಲಿ ಉಂಟು ಮಾರೆ ಏತು ಗಂಟೆಗೆ 10 ಗಂಟೆಗೆ ಬಿದರ್ದು 10 ಗಂಟೆಗೆ ನೀ ಗೂಗಲ್ ಮ್ಯಾಪ್ ಆಡ್ತೀನ ಮಾರೆ
ಮಸ್ತ್ ಮಾರ ಮಸಾರ ಅಂಬೋಜ್ ದೇ ಸರ್ ಪೆತ್ತ ಮುಲ್ತು ಬಿದಾರ್ದು ಫೋನತೆ ಫೋನಾಗಂದೆ ಮೂಲು ಉಂತುದು ಮೂಲು ಉಂತುದು ಅಲ್ಲಿ ಅಂಬಿ ಬಾಡ್ತೀನಿ ಐದು ಒಕ್ಕ ಪಿದಾಡ್ತೀನಿ ಮೂಲ ಅಲ್ಪ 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 ಬಜೆ ಬಜೆ ಪಚ್ಚ ಪಚ್ಚ ಅಂಬಿ ಬಾಡೊಂದೇ ಹೋತಿ ನಾನು ಇಚ್ಚಿನೇ ಪಕ್ಕ ಪಚ್ಚ ಪಚ್ಚ ಪೋಪಿನಿ ಅವು ಆಯ್ತಾ ಪಜ್ಜೆ ಕಾರ್ದ ಪಜ್ಜೆ ಇಂದ ಮುಲ್ತು ಬೋಂಡು ಎಂಕಲ್ ಪೆತ್ತ ಗಜ್ಜಿ ಪೆತ್ತ ಬಜ್ಜತ್ತು ಮಾರ ಕಾರ್ ಮಾರ ಆಯ್ತಾ ಮಾರೆ ಪೆತ್ತ ಬೋಂದು ನೇ ಮೂಲ್ ಪೋದು ಒಂದು ಇಡೀ ಬತ್ತದ ಅನ್ನಾಗ ಮೂಲ ನೀರು ಒಂದು ನೀರು ನೇಡ್ದೇಕ ನೀಂದರ ಆಪುಚಿ ಓಲ ಬಾಜೆಲಾತು ನಾಂದತ ಇಂಚಿನ ಅರಬಿ ಸಮುದ್ರ ಬಾಜೆಯಲ್ಲಿ ನೀರು ಹೆಚ್ಚು ಯಾರು ಅರ್ಕಂಜಿಗೆ ಉಪ್ಪು ಬೇಡ್ವೆ ಹಾ ಮೂಲ್ ಸರ್ ಮೂಲ್ ಬತ್ತು ಉಂತುದು ಪೆತ್ತ ಕಲ್ಲೆ ಸರ್ ಕಲ್ಲೆ ಬೋಲೆ ಪತ ಮಲೆ ಮೂಲುಂಡಾ ಇದು ನಿಕ್ಲ ಪೆತ್ತಗೆ ಪಾಸ್ಪೋರ್ಟ್ ಉಂಡಾ ಇಜ್ಜಿದೆ ಅವು ಏಷ್ಯಾ ಕಂಡಡು ಉಂಡಾ ఆయన కర్మ ఆయన దిగాలట్ట ఆయన ಥ್ಯಾಂಕ್ ಯು ಸರ್ ಆಡಲ್ಲ ಕಂಡಡುಂಡು ಪೆತ್ತ ಕಂಡಡುಂಡು ಏತು ಸುಲಭ ಮಾತಾಜಿ సులభ పాడవత మాట్లాడక వాతనానికి ಏರ್ನ ಕಂಡಡ ಅಂಡದಾನೆ ಪೆತ್ತ ಇತ್ತನ హాయ్ అయితే నన్ను ఏషియా కండ పోపోయినందు మరి ಅಂದ ವಾಡಿ ಈರ್ನೆ ಮಂಡೆ ಚನ್ಪುನು ಎಕ್ಸಾನ ಪೂಜ ದೇ ನಮ್ಮ ಲೂಡ ಮೀನು ಗೊಪ್ಪುಗಣ ಉರುವಾಪು ಎಂಕಲ ಉರುವಾಪು ಕಟ್ಟದೇರು ಮಾರೆ ನನೈತೆ ಪಿರಾವ್ಗೆ ಎಂಚ ದೆಪ್ಪುನೊಂದು ಬಂಗಾತನು ಮಾರೆ ఎప్పుడు ఉల్ల మారయ్య ಮನ್ಪರ ಪೂರ దాదాన్ని దెప్పరెంకులు ఉల్ల ಅವೇನೇ ಅಲ್ಲ ದೆಪ್ಪರ್ನಿ హలో హలో ಅಮ್ಮ ಪನೊಂದುಲ್ಲೇರು ಅಮ್ಮಗೆ ಜೋರು ಬೇನೆ ಬರೋನೊಂದಿಗೆ ಆಯ್ನ ಅದು ಬೇಗ ಬರೋಡಿಗೆ ಬತ್ತ ಬಾಬಾ ಬತ್ತ ಬಾಬಾ ಬರ್ ಮೂರು ಡ್ಯೂಟಿ ಬರ್ದಿರು ಬಾಬಾ ಸರಿ ಅಬ್ಬ ಆಂಟಿ ಇಜ್ಜೇರೆ ರಾಧನ್ ಸರ್ ಕಾಲೇಜ್ ಮಾರ ಬಡಿದೀನಿ ಟೆಸ್ಟ್ ಇಲ್ಲದ ಬರುತ್ತೆ ಅಲ್ಲಿ ಬಂಜಿನ ಬಾಲೆ ಎಲ್ಲಿ ಪೋಲೆ ಸರ್ ಇದು ಪೋತಿಲ್ಲ ಎಂಚಿನ ಪೋಪುನ್ ಮಾರೆ ನಮ್ಮೂಲು ನೈಟ್ ಡ್ಯೂಟಿ ಬಾರ್ದೇರಿ ಸ್ಟೇಷನ್ ಏರಂಡು ಉಳ್ಳೇರ ನಮ್ಮೂಲು ಸೆಲ್ ಲೇಜಿನ ನಿಕ್ಲೇನು ಮತ್ತೆ ಇದೇ ಅಂತ ನಿಂಗೆ ಪೋಪುನ್ ಅಂದ ಎಂಕ್ಲ ಮಂಗೆ ಏರೆಗೆ ಅರ್ಥ ಆಪುನ್ ಮಾರಯ್ಯ ಆಂಡಲ್ಲ ಪೋತಿಲ್ಲ ಇಲ್ಲಡೆ ಪೋಡೆ ಆಪುನ್ ಮಾರೆ ನಾನು ಎಲ್ಲ ಚಿಂತಬೇಕು ನನ್ನ ವೀಕೆಂಡ್ ಕಾಫಿ ಬಾಡ್ಬೇರು ನಾನು ಗೊತ್ತು ನಾನು ಶನಿವಾರ ರಾತ್ರಿ 10 ಗಂಟೆಗೆ ಇದು ಬ್ಯಾರಿಗೇಟ್ ಬಾಂಡ ಆ ರೋಡ್ದ ಬಾರಿ ಎಂಗ್ಲು ಉಂಟು ನಾನು ಎಂಕ್ಲ ಮಂಗೆ ಏರೇ ಪನ್ಪುನ್ ಮಾರೆ ಮಾತೆಲ್ಲ ಒಂದು ಬೇರೆ ಪೊಲೀಸ್ ನಮ್ಮಲ್ಲಿ ಕಾಸು ಮನ್ಪುನ್ ಒಂದು ನಮ್ಮ ಮಂಗೆ ಏರೆಗಳು ಅರ್ಥ ಬುಜ್ಜಿ ಗೊತ್ತಾನತ್ತ ನಮ್ಮ ಅದು ಜನಗಳು ಈತ್ ಮನ್ಪೇರು ನಮ್ಮಕ್ಕಳು ಆ ಈತ್ ಮಕ್ಳಿಗೆ ನಮಗೆ ಮಕ್ಕಳಿಗೆ ಪೊಲೀಸ್ ಬೇಲೆ ಇತ್ತು ನಮ್ಗೆ ಅದಕ್ಕೆ ಜಾಯ್ನ್ ಆಗ್ಯಾರ ಮಕ್ಕಳು ಏರ್ಲ ಜಾಯ್ನ್ ಆಪುಜೇರು ಇಲ್ಲಾಡಿ ಏತ್ ಬಂಗಾಪ್ ಮಾರೆ ಮತ್ತೆ ಲಾಕ್ಡೌನ್ ಮನ್ನ ಪನ್ಪೇರು ಈಗ ಅಂಗಡಿ ಬಂದ ಫಂಕ್ಷನ್ ಇಜ್ಜ ಅಂಚೆ ಇಜ್ಜಿಂದು అని ఎంకులు ఇల్లాడే పోతే ఏతో తినాదు పుణ్య మారే ఇళ్ళ దగ్గర సరికడ మోనదు ఏరు పూజి పుడు ఈ టైంలో మాత్రం యానైనా పొడితే బయట ఉంటుదు పోడు యాన్ మూలు సయ్యొందుಲ್ಲ మారే ಇರ್ ವೀಕೆಂಡ್ ಗರ್ಭ ದಯ ಮಂಡೇ ಚಾನ್ ಪಡ್ದು ವೀಕೆಂಡ್ ಗರ್ಭ ನಂಗೆ ಮಂಡೇ ಚೆನ್ನಿಚ್ ನಮಗೆ ಉಳೇಡೆ ಪೋತು ಅವರಾಗಲಿ ಸರ್ ಇರೈಕ್ ದಯ ಮಂಡೇ ಚಾನ್ ಪಡ್ ಸರ್ ಎಂಕಲ್ ಪೊಲೀಸ್ ಸಾಪ ಎನ್ನ ರಡ್ಡಿ ಕೇಸಿನ ದೆಪ್ಲೆ ಕಾಮಿಡಿ ರಾಜಶ್ರೀ ಕುಡ್ಲ ಮೊಕಲ್ನ ಕುಸಾಲ್ದ ಕಲ್ವಾ ಪೊಲೀಸ್ ನಿಕಲೆ ಖುಷಿ ಆತನಂದ ಸುರುಟು ನಿಕಲ ತೀರ್ಪು ಬರ್ಲೆ ಕುಸಾಲ್ ಮೇಲೆ ತೀರ್ಪಿಗೆ ನಡೆದು ಮಂಜೆ ಪುದರ್ ಬಲ್ಲಲ್ಲಿ ಉತ್ಸವ ಮಂಜೂರು ಅಕ್ಷಯ್ ಸರಿಬಲ್ಲ ಉಷಾ ದೇವರಾಜ್ ಅಡ್ಡಿನಡ್ಕ ಸುಭಾಷ್ ಶೆಟ್ಟಿ ಪೇಜಾವರ ಜಿತೇಶ್ ಕುಮಾರ್ ಉಳಿಯ ಜಯರಾಜ್ ರಾಜಶ್ರೀ ಕುಡ್ಲ ಅಕಲ್ನ ಕುಸಲ್ ಎಂಚಾತನು ಎಂಚಿನ ಮತ ಆವಡಿತ್ತನು ನೆನ್ ಪೂರತ್ತೆ ಡಾಕ್ಟರ್ ಶಿವಶರಣ್ ಚಟ್ರು ಬನ್ಪೇರು ರಾಜಶ್ರೀ ಅಲ್ಲೇ ಸರ್ ಹಿಂಗೆ ದಾದ್ನ ಇನಿ ಒಂಚೂರು ನಿಕ್ಲ ಎನರ್ಜಿ ಕಮ್ಮಿ ಇತ್ತು ನಿಕ್ಲಿಗೆ ಅವು ಜೋಶ್ ಇತ್ತಜಿ ಮೆಲ್ಲ ಡಯಲಾಗ್ಲ ಒಂಚೂರು ಮೆಲ್ಲ ಬನ ಇತ್ತಾರೆ ಆ ಎನರ್ಜಿ ಬೈಜಿ ಅವು ಜೋಶ್ ಇತ್ತಜಿ ಜೋಕ್ಸ್ ಎಡ್ಡೆತ್ತನ ಅವಲ ಈ ಗ್ಲೋಬ್ದ ಜೋಕ್ಸ್ ಒಂಜಿ ಹೊಸ ನಮ್ನೆದ ಬರ್ತೀನಿ ಅವಲ ಎಡ್ಡೆ ಆತನ ಲಾಸ್ಟಿಗೆ ಪೊಲೀಸ್ ದಕ್ಕನ ಪ್ರಾಬ್ಲಮ್ ಎಲ್ಲೇ ಬಿಟ್ಟಾಂಡಲ್ಲ ಅವು ಎಫೆಕ್ಟಿವ್ ಇತ್ತಂಡು ಮಾತ್ರ ಎಂಕ್ ಓವರ್ ಆಲ್ ತುನ್ನಾಗ ಸ್ಕ್ರಿಪ್ಟ್ ಎಡ್ಡೆ ಎತ್ತಂಡು ಡಯಲಾಗ್ಸ್ ಎಡ್ಡೆ ಎತ್ತಂಡು ನಿಖಿಲ ಒಂಜಿ ಎನರ್ಜಿ ಆತ ತೋಜದ್ ಬತ್ತಜಿ ಮಾತ್ರ ಎಡ್ಡೆ ಆತಂಡು ಇಟ್ ವಾಸ್ ಎ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಸ್ಪೆಷಲಿ ದ ಕಾನ್ಸೆಪ್ಟ್ ವಾಸ್ ಗುಡ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ಮೇಲು ಬದಲೈ ಒಂಜಿ ಬಲೆ ತೆಲಿಪಾಲೆ ಪನ್ನೊಂಚಿತ್ತಿನ ಮಮಲ್ಲ ಲೇಸು ಏನು ನಿರ್ದುಂಬಲ ಪಂತೆ ಪದ್ರಾಡು ಕೋಟಿ ಯೂಟ್ಯೂಬ್ ಹಿಟ್ಸ್ ಉಪನಂಚಿತ್ತಿನ ಕರಾವಳಿ ಕರ್ನಾಟಕ ಅತಂದ ನಮ್ಮ ತುಳುನಾಡದ ಒಂಜೇ ಕಾರ್ಯಕ್ರಮ ಬಂಡ ಅವು ಬಲೆ ತೆಲಿಪಾಲೆ ನೆಕ್ ಸಾಕಾರ ಮಸ್ತ್ ಜನ ತಂಡು ಅಂಚನೆ ವಿಶೇಷವಾದ ಒತ್ತು ಸಾಕಾರ ಮರ್ಗಿಲ್ದ ಸಾಕಾರ ಎಲ್ಲ ಸುಮಾರು ಜನ ತಂಡು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್
ಐತ ಒಟ್ಟುಗು ಸುಮಾರು ಜನತ ಸಾಕಾರೊಲುಂಡು. ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಉಪ್ಪರೆಯಾವು, ಅಂಚನೆ ರೇಮಂಡ್ ಶಾಪ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಉಪ್ಪರೆಯಾವು. ಐತ ಒಟ್ಟುಗು ನಮ್ಮ ಶಶಿ ಸೋಪ್ ಉಪ್ಪರೆಯಾವು, ಅರುಣ ಮಸಾಲ ಉಪ್ಪರೆ ಮಾತ ಸಾಕಾರೊಲ್ಲ ನೆನವರಿಕೆ ನಕಲ್ಗಳ ಸೊಲ್ಮೆನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ ಅಂಚನೆ ತೀರ್ಪುಗಾರರಿಗೆ ತೂಯಿನ ನಿಕಲಿಗೆ ಮಾತೆರೆಗಳ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ನಿನ್ನೆ ತೆಗ್ಗಿರ್ದಾಗಪ್ಪ ಸೊಲ್ಮೆನ್. ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.